ಇಲ್ಲಡ್ ಪೋದು ನೀರ ಕಜಿಪಿ ಏರಂದು ಗಟ್ಟಿ ಯಾನು ಏರಂದು ಗಟ್ಟಿ ಉದಾರ್ದಾದೆ ಎನ್ನ ಮೋನೆಗರ್ ಲೈಟ್ ಪಾಡ್ಲೆ ಅಂತ ತೋಜುವನ ತುಕ ಭೂತಾಯಿ ತೋಜುಡು. ಹಾಯ್ ಹಲೋ ಸೊಲ್ಮೆಲ ಪೂರೆರ್ಗ್ಲ. ಇನಿ ಸೋಮವಾರ ಗಂಟೆ ಆಜರ ಅಂಡ್ ತುಲೆ ಗಂಟೆ ಆಜರ ಗಂಟೆ ಬ್ಲಾಗ್ ಮಲ್ತೊಂದುಲ್ಲ ದಾಯ ಪಂಡ ಎಜ್ ಅವು ಅವು ಪಂಡ ಯಜಮಾನ್ರು ಕುಡೊಂಜಿ ಮಲ್ಲ ಕನಿಲೆ ಕಂದೇರ್ ಅಂಚ ಕನಿಲೆ ಕೊಚ್ಚಿನ ಒಂಜಿ ಚೂರು ವೀಡಿಯೋ ಮನ್ಪುಗ ಪಂದ್ ದಾಯ ಪಂಡ ರೆಸಿಪಿ ಜನ ಪಾಡ್ದಿತ್ತೆ. ಆಮೇಲೆ ಜಾಸ್ತಿ ಜನ ತೂತುಜೆರ್ ನನ್ನದು ತೋಜ್ ಪಾಡು ನಿಜ್ಜೋಡತೆ ಮಾತಾಡ್ಲ ಗೊತ್ತಿಪ್ಪತೆ. ಅಂಡ್ ಇನಿ ಕಂದಿನ ಕನಿಲೆ ಬಾರಿ ಮಲ್ಲ ಯಜಮಾನ್ರು ಏತ್ ಮಲ್ಲ ಕನಿಲೆ ಏತ್ ಕೆಜಿ ಉಂಡೆ ಅರೆ ಬೇಲೆ ಜಾಸ್ತಿ ಇಂದು ಭಯಂಕರ ಹೀಟ್ ಕನಿಲೆ ದಾಯಗ ಆತ್ ಆತ್ ಕನೆದೀನಿ ಅಂಚ ಕೂಡ ಕನೆದೆ ರಾಣಿ ದಾದ ಅಂಡ್ ಪಂಡ ನೀರಿಜ್ಜನ್ನ ಟೈಮ್ ಮಲ್ತೀನಿ ಮಂಚ ದುಮ್ನಾನಿ ಕೊಚ್ಚಿದ ನೀರುಡ ಪಾಡಿಯಾನೆ. ನೆಟ್ಟು ದಾಲ ವೇಸ್ಟೇಜ್ ನಿನಿಯೇ ಕಂತಿ ನಿನಿಯೇ ಕೊಚ್ಚುನು ಮುರಾಣಿ that ಸಾಧಾರಣ ವೇಸ್ಟ್ ಅದು ಬೋರಿದ್ದು ನಂಚೇನೆ ದೀದ್ದು ಮಸ್ತ್ ಇಕ್ಕುಣ ಅದತೆ ಸಮ ಬೇರೆ ಕಾಡುಡಿ. ನಾಲಾಯಿಂದನೆ ಜಾಸ್ತಿ ದೀತ ಮಸ್ತ್ ಕೊಚ್ಚು ಅವು ಮಲ್ಲ ಮಲ್ಲ ಅಂಡಿ ಎಂದು ಇತ್ತ ಸ್ಮೆಲ್ ಪೂಜೆ ನೀರು ಪಾಡ್ನೆದಕ್ಕ ಸ್ಮೆಲ್ ಜಾಸ್ತಿ ಆತ. ಹಾಂ ಇಂದು ಪೂಜೆ ಅಂದು ಬರ್ಚ ಅವಿತ ಫುಲ್ ಇತ್ತ ತಿಕ್ಕುಜ ಕೊಚ್ಚರೆ. ಹಾಂ ನಾನ ಮಿತ್ತು ಮಿತ್ತು ಪೈನ ತಕ್ಕ ಬಿದುರ ಆಪುಣತ ಅದೇ ಮಲ್ಲಾಂಡಿ ಮಲ್ಲಾಂಡಿ ಇರು ಕಟ್ಟ ಕನಪುನ ಹಿಡ್ದು ಎಲ್ಲಿ ಒಪ್ಪುನು ಕೊಚ್ಚಿ ಕೊಚ್ಚಿದೆ ಎನ್ನ ಬೇಷನ್ ಹೊಟ್ಟೆ ಅವಿ. ಕನಿಲೆ ಪದೆಂಗಿ ಕಜಿ ಸೋಮವಾರ ರಾತ್ರಿದ ವನಸಿಗೆ ಮೂಲು ತೊಜಂಕದ ವಡೆ ಬೊಕ ಎಂಚುಂಡು ವಡೆ ಬಡಾಪುಡೆ ವಡೆ ತೂದು ಇನ್ನೊಂಜಿಗೆ ತಿನ್ಲೆ. ಎಂಚುಂಡು ಒನಸುಗಂಡ ಖಾರ ಚಾಕಾಂಡ ಒಂಚೂರು ದಾಳಿ ಚಪ್ಪೆ ದಾಳಿ ಜಿದವು ಖಾರ ಉಂಡ ಮಸ್ತ್ ಲೈಟ್ ಇಜ್ಜ ಮನಸ್ಸಿಗೆ ಸೂಪರ್ ಆಪುಂಡು. ಸ್ಪೆಷಲ್ ಇದಾದ ಪಂಡ ಸೊಪ್ಪು ತಿನ್ನಂದಿನಕ್ಲೆ ಇಂಚಪುರ ತೊಜಂಕ್ ಸೊಪ್ಪು ಮಂತುನ ಚುನ್ನೆ ಗ್ಯಾರಂಟಿ ತಿನ್ನಯೆ. ಒನಸ್ ಪೂರ ಅದು ಕತ್ತಲೆ ಸವಾರಿ ಮಲ್ತೊಂದುಲ್ಲ ಕತ್ತಲೆ ಕತ್ತಲೆ ಎಂಗ್ ಗುಡ್ಡೆ ಪೋಪ ಯಾನ ಸಿಂಬಾಗ ನುಪ್ಪಾಡ್ನಾಗ ಉಂದೆಟ್ ಎಂದುದಾನ ಇಂದೇ ಕತ್ತಲೆ ಸಿಮ್ ಓ ದೇವ್ರೆ ಅನ್ ಚೂರ್ಲ ತೋಜ್ಜ ಅಂದ್ ಏನ ಮೋನೆಗರ್ ಲೈಟ್ ಪಾಡ್ಲೆ ಅಂತ ತೋಜುವನ ತುಕ ಅಲ್ಲ ಉಲ್ಲೆ ಎಂಚಿನ ಪಂಡ ಎಂಡ ಮಸ್ತ್ ಜನ ಹೋಮ್ ಟೂರ್ ಮಲ್ಪ್ಲೆಕ್ಕ ಹೋಮ್ ಟೂರ್ ಮಲ್ಪ್ಲೆ ನನ್ಪಾರು ಬರ್ಪುಂಡು ಎಂಕ್ ವಾರಡೊಂಜಿ ರಡ್ಡ್ ಮೂಜಿ ಕಮೆಂಟ್ ಆಂಡ ಬರ್ಪುಂಡು. ಯಾನ್ ನಮ್ಮ ಪಾಪದಕಲ ದಾದಾಂದು ಹೋಮ್ ಟೂರ್ ಮಲ್ಪುನು ದಾದ ಉಂಡು ಹೋಮ್ ಟೂರ್ ಮಲ್ಪುನು ಒಂಜಿ ಇಂದೆನ್ ಒಂಜಿ ಹೊಟ್ಟೆ ಸೋಪ ಎನ್ನ ಆಯುಷ್ ಬೊಕ ಪೂರ ಜೋ ಬೊಕ ಬಾಕಿದ ರಡ್ಡ್ ಜೋಕುಲು ಪೂರ ಅಗ್ಗಿ ಅಗ್ಗಿದ್ ಒಟ್ಟೆ ಒಟ್ಟೆ ಮಂತ ಪಾರ್ದೆರ್ ಬೊಕ ಒಂಜಿ ನಮ್ಮೊಂಜಿ ಒಂಜಿ ಪರಾತ್ ಟೇಬಲ್ ಇಂದೆನ್ ರಡ್ಡೆನ್ ತೋಜ್ಪಾಯೆರೆ ದಾದ ಹೋಮ್ ಟೂರ್ ಮಲ್ಪುನು ಬೊಕ ಒಂಜಿ ಮಲ್ಲ ಹಾಲ್ ಬೊಕ ಒಂಜಿ ರಡ್ಡ್ ಕೋಣೆ ಬೊಕ ಒಂಜಿ ಅಡಿಗೆ ಕೋಣೆ ಬೊಕ ಒಂಜಿ ಸ್ಟೋರ್ ರೂಮ್ ಬೊಕ ರಡ್ಡ್ ಬಾತ್ರೂಮ್ ಟಾಯ್ಲೆಟ್ ಆತೆ ಇಪ್ಪುಂಡು ಬೊಕ ದಾದ ಹೋಮ್ ಟೂರ್ ಮಲ್ಪುನು. ಅಯ್ಯೋ ಸೋಫಾ ಪೂರ ಪೋತುಂಡು ಕವರ್ ಒಂಜಿ ಪಾಡ್ನೆಟ್ ಗೊತ್ತಾಪುಜಿ ಇಜ್ಜಿಂಡ ಐತ ವೆಲ್ವೆಟ್ ಪೂರ ಪೋತುಂಡು ಬೊಕ ಅಂದ ಮೂಲು ಪರಿಯೆರ್ಲ ಪರಿದಂಡು ಪೂರ ಪೋತುಂಡು ಸೋಫಾ ದಾಲ ಇಜ್ಜಿ. ಏತ್ ಸಲ ಪಂಡೆನ್ ಬೇರೆಡ ಒಂಜಿ ಸೋಪ ಕನಕ ಸೋಪ ಕನಕ ಸೋಪ ಕನಕ ಅಂದ್ರೆ ಪಂಡೆನಿಜಿ ಇನಿತ ಕಾರ್ ಬತ್ತಿಗೆ ಸೋಪ ಕನಕ ಸೋಪ ಕನ ನಿಜ ಮಂದುವೆ ಒಂಜಿ ಸೋಪ ಕನಕ ಪಂಡ ಏತ್ ಸಮಯ ಇಂಚಿ ಮನ್ಪೆ ಒಂಜಿ ಸೋಪ ಕನಕ ಬುರ್ಚಿ ಇತ್ತೆ ಜೋಕುಲ್ ಲಗಡಿ ಮನ್ಪುವೆರ್ ಜೋಕುಲ್ ಲಗಡಿ ಮನ್ಪುವೆರ್ ಐಕ್ ಇನಿ ಕಾರಿಗೆ ಕೂತ್ನೆ ಜಮಾನ ಇತ್ ಯಾವತ್ತು ಸರಿ ಅಡ್ಡ ಬುರುಡ. ಕಾರಿಗೆ ಬೂರ್ದಾಂಡ ಯಜಮಾನ್ರನ ಏಪ ಸೋಪ್ ಹಾಕೊಂಡು ತೂಕ ಕಾರಿಗೆ ಬೂರ್ಲೆ ಕೊಡೋಣ ಸೋಪ ಬರುವ ತೂಕ ಒಂದು ನೆಕ್ಸ್ಟ್ ಮಂತ್ ದಾಂಡಲ. ಅಬ್ಬ ದೇವರೇ, ಫಸ್ಟ್ ಟೈಮ ನಾನೇ ಪಾಲ ಕಾರು ಬೂರೊಂದಿತ್ತೆ. ನಿಗುಲ್ದೆನ್ನ ಸುರುತ ವೀಡಿಯೋ ತೂದಿಪ್ಪಾರು. ದುಂಬು ಶುಕ್ರ ಶುಕ್ರರ ಪೂಜೆ ಮಂತೊಂದಿತ್ತೆ. ಇಂದು ಏನ ವೈಭವ ಲಕ್ಷ್ಮಿ ಅದಕ್ಕ ಆರತಿ ಪೂರ ಅದು ಯಜಮಾನನ ಕಾರು ಬೂರು ಅತೆ. ಅಂಚ ಯಜಮಾನನ ಕಾ ಯಜಮಾನನ ಕಾರು ಬೂರುಂಡ ದಾಲಾಪ್ ಜೆಡ್ಡೆಗೆ ಲಕ್ಷ್ಮಿ ತುಲೆ ಲಕ್ಷ್ಮೀನಾರಾಯಣ. ಅಯ್ಯೋ ಸಾರದ ಗುಟ್ಟುದೊಂಜಿ ವೀಡಿಯೋ ಬಾಕಿ ಅಂಡ. ಅಯ್ಯೋ ದೇವರೇ, ಛೇ, ಆ ಒಂಜಿ ವೀಡಿಯೋ ಬಾಕಿ ಅಂಡೆರ್ನ. ದೇವರೇ, ಏಪ ಪಳ್ಪುನು ಯಾನು ಯಾನೊಂಜಿ ಐಡಿಯಾ ಪಾರ್ದಿತ್ತೆ. ಇನಿ ಪೊಳಲಿ ಪೋಪುನು ಪನೊಂದಿತ್ತೆರ್ ಇಂಬೆರ್. ಐಕ್ ಯಾನ್ ಪಂಡೆ ಅತ್ತು ಪೊಳಲಿ ಕಟೀಲು ಪೋದು ಬರ್ಕ ಪಂಡ. ಐಕ್ ಯಾನ್ ಪಂಡೆ ಕಟೀಲಿಗೆ ನಮ ವರ್ಷಲ ಸೋನಡ್ ಪೋಪುನತ ಪಂಡ್ಯಾನ್. ಅಂಚಂಬೆರ್ ಪಂಡೆರ್ ಅಪಂಡ ಸೋನಡೆ ಪೋಯಿನ್ ಪುರಲಿಗೆ ಪೋಪುನ ಗ್ಯಾರಂಟಿ ಆದಿತ್ತು. ಬೊಕ್ಕ ದಾಲೇಜ್ ಬೊಕ್ಕ ತೂನಗ ಎನ್ನ ಓಲ ವೀಡಿಯೋ ಪೂರ ಆದಿಜ್ಜಾನ್ ರೆಸಿಪಿ ಚಾನಲ್. ಅಂಚ ಬೊಕ್ಕ ರೆಸಿಪಿ ಚಾನಲ್ ವೀಡಿಯೋ ಎಲ್ಲ ಆವಡತ. ಬೊಕ್ಕ ಇನಿ ಸೋಮಾರಲತ ಮಂಗಳವಾರ ಪೋಯಿಂದ ಅಂಡ್ ಪೊಳಲಿಗೆ. ಅಂಚ ಇತ್ತೆ ಇಂಚಿನ ಮಂಗಳವಾರ ಗ್ಯಾರಂಟಿಯಾ. ಬೊಕ್ಕ ಆಯುಷನ್ ಆನ್ಲೈನ್ ಕ್ಲಾಸ್ ಮುಗಿನಾಗ 9:45 ಮುಟ್ಟ ಆಪುಂಡು. ಬೆಳಗ್ಗೆ ನಿಧಾನ ಬಾರಿ ಬೇಜಾರು ಬಾರಿ ಟಿವಿ ತೂವೊಂದುಲ್ಲೆರ್. ಹಾಂ. ಮಾರಿ ಟೆನ್ಷನ್ ಇಲ್ಲ. ದೆ ಸೋಪಾವಡೆ ಮಾಡಿದ ಒಂಜಿ ಕಾರು ಬಿಟ್ರೆ. ಒಂಜು ಪೊಣ್ಣು ಮಗಲ್. ಪೊಣ್ಣು ಮಗನಿಗೆ. ಬೊಕ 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 ಪೊಣ್ಣು ಮಗನನ್ನ ಲತ್ತೆ ಇಲ್ಲ ದೀಯ ದಕ್ಷನ ಪೊಣ್ಣು ಮಗ. ಅವಲತ್ತವು ಪುರು ಜೋಕುಲು. ಅವ್ವಾಡ ಪೊಣ್ಣು ಜೋಕುಲು. ಅಂದು ಪನ್ಪೆರೆ ಸರ್. ಪೊಣ್ಣು ಜೋಕುಲು, ಪೊಣ್ಣು ಜೋಕುಲು. ಅಂದು ಅಂದ್ ಅವು ಪೊಣ್ಣು ಜೋಕುಲು, ಯಾನ್ ಪೊಣ್ಣು ಮಗಲ್. ಈ ಪುರು ಬಾಲೆ ಅತ್ತಿಯೋ. ಒಂಜಿ ನಂಜಿ ಪೊಡಿ. ಗಂಜಿ ಗಂಜಿ. ಈತ್ ನಂಜಿ ಪೆರವಲ್ಲಿ. ಗಂಜಿ ಉಂಡ್ರವಲ್ಲಿ. ಮುರಡಿ ಚುಮ್ಮಿ, ಮುರಡಿ ಚುಮ್ಮಿ. ಗಂಜಿ ಉಂಡ ರಾತ್ರಿ. ಮುರಡಿ ಚುಮ್ಮಿ ಬಾವ ಇರ್ನ ಇದು ಅದೇ ಮೂಗು ಬಂದ ಅದನ್ನ ನೀರು ತಿನ್ನ ಚಿಕ್ಕಿ ನಾವು. ಕಾಮಜ ಕಾಮಜ. ಅವನ್ ಡೈರೆಕ್ಟ್ ತಿಂದ್ರೆ ಬಲ್ಲಿಯಾ? ಅವು ಸಿಂಬೆ ಅವು ಚಿಕ್ಕಿ. ಎಂಗುಳು ಮಿತ್ತು ಪೋದು ನಿಗುಲು ತೂದಿಪ್ಪರ್. ಯಾನ್ ಹಾಲ್ಡ್ ಕುಲ್ದು ವೀಡಿಯೋ ಮನ್ಪುನು ಬಾರಿ ಕಮ್ಮಿ. ಯಾನ್ ಹಾಲ್ಡ್ ಕುಲ್ಲುನೇ ಇಜ್ಜಿ. ದಾಯೆ ಪಂಡ ಇಂಕ್ ಕುಲ್ಲುಂಡಲ ಟಿವಿದ ಎದುರು ಕುಲ್ದಾನ ದಾದಾಂಡಲ ತೂಕ ಪಂದ್ ಆಸೆ ಆಂಡ್ ಇಂಕ್ ಅವು ತೂಯರೆ ತಿಕ್ಕುಜಿ. ಮೊಕುಲು ನ್ಯೂಸ್ ಆಟ ಕೋಲ ನೇಮ ಇಂದ್ ಈತೆ ದೀಪುನು, ಬೊಕ ದಾಲ ತೂಯರೆ ತಿಕ್ಕುಜಿ. ಐಕ್ ಯಾನ್ ಹಾಲ್ಡ್ ಕುಲ್ಲುನೇ ಕಮ್ಮಿ. ಅಮ್ಮೆ ಮಗೆ ತೂಪುನ ಪೆಟ್ಟು ತೂಲೆ ಆಟ. ಜಸ್ಟ್ ಟಚ್ ಮನ್ಪುನ ಮೆಲ್ಲ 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 ಅಂದ್ ಬೊಬ್ಬೆ ದೀಪೆ ತೂಲೆ. ಮುಟ್ಟುನಗನೆ ಮೆಲ್ಲ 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 ಪನ್ಪೆ. ಬೊಕ ಎಂಚಿನ ಅನ್ಪುನು ಇಂಚಿ ಬಲ್ಲ ಮಿತ್ತದಲ್ಲ ಆಗೆ ಪಲಂಚೆ ರಾತ್ರಿ ಆನಗ ಕಿವಿ ಕಿತ್ಮೇಲೆ ಸುರ ಯಾನ್ ಐಕ್ ಪೊಕ್ಕಡೆ ಇಗ್ಲ ಮೇಲೆ ಇಂಚ ಒಕ್ಕುನು. ಬೊಕ ದಾದ ಅನ್ಪುನು ಆಯೆ ಯಾನ್ ಇಂಚ ಪತ್ತುನನೆ ಮೆಲ್ಲ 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 ಪನ್ಪೆ. ಶಾಲೆಗೆ ಫಸ್ಟ್ ಪ್ರೀ ಕೆ ಜಿ ಬಿಡ್ನ ಅಮ್ಮ ಅಮ್ಮ ಬಪ್ಪತ್ತ ಬೇಗ ಅವಮ್ಮ ಈರ್ ಕೂಚೋಡು ಯಾನ್ ಬರ್ತ ಬೇಗ. ಯಾನ್ ಇರೆಗ್ ಮಿಮ್ಮಿ ಫ್ರೈ ಮಂತ್ ದೀಪ. ಆವ್ ಬೇಗ ಬರೋಡು, ಬೇಗ ಬಪ್ಪರತೆ ಅಮ್ಮ, ಬೇಗ ಬಪ್ಪರತೆ ಅಮ್ಮ ಅವಮ್ಮ. ಇಲ್ಲ ಎಂಕ್ಲೆಗ್ ಇತ್ತಿನೇ ಎಂಬೆಗೆ ಯು ಕೆ ಎಂಬೆಗೆ ಪ್ರೀ ಕೆ ಜಿಗೆ ಪೋನಾಗ ಇತ್ತಿನೇ ಒಂಜಿ ಕಂಪೌಂಡ್ ಆಗ್ಯಾರ ಜಸ್ಟ್ ಒಂಜಿ 2 ನಿಮಿಷ ಸಾದಿ. ಅವು ಇಲ್ಲದ ಬಾಕಿಲ್ ಜತ್ತಿ ನೆಡ್ದು ಶಾಲೆದ ಪೋದು ಆ ವಾರ್ಡಂಡ ಅಲ್ತ ಆ ಕ್ಲಾ ಜೋಕ್ಲೆನ್ ತೂಪೊನ್ನ ಪೊಂಜೋಂಡು ಆ ಪೊಂಜೋನ ಕೈ ಕೊನ್ನೆಟ ಆಮಮ್ಮ ಅಮ್ಮ ಇತ್ತು ಮೆಲ್ಲ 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 ಆಯ್ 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 ಮೆಲ್ಲ ಎಂಕ ಅವು ನೆನಪ ಅಂಡ ಪಾಯನ ತೂನಾಗ. ಹಾಂ ಪೋಂಡು ಪೂರ ಪೋಂಡು ಯಾವ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ಮಂಗಳವಾರ ಕಾಂಡೆಡ್ದು ವ್ಲಾಗ್ ಮಂತಿಜಿ. ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಮೂಲು ಹಾರ್ಡ್ವೇರ್ ಶಾಪ್ ಇರ್ದು. ಕಾಂಡೆನೆ ಯಾನಿದೆ ಹಾರ್ಡ್ವೇರ್ ಶಾಪ್ಗ್ ಬೈದೆ. ನಮ್ಮ ಪೈಪ್ ಲೈನ್ದ ಚೂರು ಬೇಲೆ ಆವೊಂದಿತ್ತು. ಮೂಲಂಜಿ ನಾಯಿ ದಾದೆ ಪುದರ್ ಪುದರ್ ದಾದೆ ಪಿಂಕ್ ಅಲೆಗೋ ಪಿಂಕ್ ಪೊಣ್ಣೆ ಆಣೆ ಅಲೆಗೋ ಪಿಂಕ್ ಕಾಲೆಗೋ ತೂಲೆ ಎನ್ನ ಗುರ್ತಿಜ್ಜಿನಲ್ಲ. ಮಲ್ಪುಂತುಲೆ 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 ಎಂಕಲ ಒಂಜಿ ಉಂಡು. ಅಲೆಗು ಅಲೆಗು ಏಗು ಏಗು ಪಿಂಕು ಪಿಂಕು ಅಲ್ಲೇ ಪಡ್ಕೆ ಆಯ್ತು. ಏ ಚೀಚಿ ಚೀಚಿ ಏ ಏ ಅಲೆಗ್ ಲಾಗಿ ಲಾಗಿದೆ ಬರ್ತುಂಡು ಆತೆ. ಏ ಏಗು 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 ಭಾರಿ ಮೂಸುನು ಭಾರಿ ಮೂಸುನು ಏಗು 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 ಏ ಏ ಪಿಂಕು ಪಿಂಕು ಬೆಳಗ್ಗೆಂದ ಬಾರಿ ಗೊತ್ತು ನಾನೆಲ್ಲ ಪಾತೆರ್ ನಿಂತಲೆ ಪಾತೆರ್ ನಿಂತಲೆ ಲಾಗಿಂತಲೆ ಲಾಗಿಂತಲೆ ಪಿಂಕು ಎಂಗ್ ಪಿಂಕು ಬಂದು ಗೊತ್ತೇ ಇತ್ತೆ ಎಂಗ್ ಪಿಂಕು ಬಂದು ಗೊತ್ತೇ ಇತ್ತೆ. ಯಾಂಜಿ ಮೂಲೊಂಜಿ ಹಾರ್ಡ್ವೇರ್ ಶಾಪ್ಗೆ ಬೈದೆ ಕೆಲವು ಇನ್ ವಸ್ತುಲು ಬೋಡಿತ್ತಂದು ಅಂಚ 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 ಮೂಲೊಂಜಿ ಎಂಕೊಂಜಿ ಫ್ರೆಂಡ್ ಆಂಡ್ ಮೂಲೊಂಜಿ ಫ್ರೆಂಡ್ ಆಂಡ್ ಇಂದೆ ಇಂದೆ ಎಂಕ್ ಏರುಂದು ಗಟ್ಟಿ ಯಾನ್ ಏರುಂದು ಗಟ್ಟಿ ಆಂಡಲ ಅವು ಎಂಡ ಬಾರಿ ಕೊಂಡಾಟ ಮನ್ಪುಂಡು ಮನ್ಪುಂತುಲೆ ಚುಚ್ಚೋನ ಪಿಂಕು ನಾಯೆ ಪೊಲಂಚ ಮನ್ಪುನ ಪಾತೆರೋಡು ಪಾತೆರ್ನಾಗ ಬೀಲಾಡೋಡು ಬೀಲಾಡೋಣ ನಮಕ್ ದಾಲ ಮಲ್ಪುಜಿ ಪಿಂಕು ಆಜಿ ವರ್ಷ ಆಂಡಿಗಲೆ ಆಜಿ ವರ್ಷ ಆಂಡಿಗಲೆ ಪಿಂಕು ಪಿಂಕು ಬಾಡಿಗೆ ಬುಕ್ ಆತಂಡೆ ಬೇರೆ ಶೋಕ್ ಆತ ಗ್ರಾನೈಟ್ ಆತ ಇಂಟೀರಿಯರ್ ಪೂರ ಆತಲ್ಲ ಏಕ ಅಂದವೇ ಭಾರಿ ಕೂಲ್ ಉಂಡು ಯಾನೊಂಜಿ ಪೊಂಜೋ ಬಕೆಟ್ ಬತ್ತೊಂಬತ್ತು ನಂಚ ಬಾಡಿಗೆ ಅದ ನಂದುವೇ ಇಲ್ಲದ. ಶೋಕ್ ಆತನ ಬೇಲೆ ಅಂದವ್ವೆ 5 ನಿಮಿಷ ಇತ್ತು ನಾನು ಬಂದಾಗ ಎಂಕ್ ಬೊಕ ಮರತ್ತೆ ಬಂದು ಬಾಲೆಡಲ ಪಂಡ ದೊಂಬಂದ ಒಂಜಿ ಪಾಡ್ನ ನುಂಗು ದೋಪು. ಇಂದು ನಮ್ಮ ಗುರ್ತದನೆ ಶಾಪ್ ಏಪಲ ಇಂಬೇರಿ ಇಡೆಗೆ ಬರ್ಪುನ ಅಂಚೆಂಬೇರಿ ಕಾಲ್ ಮಂತ್ ಪಂತೆರ್. ಸೊ ಎಂಕ್ ದಾದ ಮಾತ ಬೋಡು ಪಂದ್ ಗೊತ್ತಿಜಿ ಆರು ಪೈಪುದ ಬೇಲೆದಾರೆ ಪನೊಂದುಲ್ಲೆರ್ ದಾದ ಮಾತ ಬೋಡು ಪಂದ್. ಗೋಲಿ ಬಜೆ ಮನ್ಪೆ ಯಜಮಾನ್ರೆಲ್ಲ ಕಾವಂದು ಶೇಪು ಆಂಡಲ ಒಂಜಿ ರಪ್ಪ ಮನ್ಪೆ ಚಾಕ್ಲೇಟ್ ಜನ ಅಂಚ. Mister Rashmi special today. Mister miss Rashmi miss Rashmi ಅತ್ತನ ಮಿಸಸ್ ರಶ್ಮಿ ಮಿಸಸ್ ಸಾಲಿಯಾನ್ ಒಂಜ ಮಿಸ್ ರಶ್ಮಿ ಇದನ್ನ ಮಿಸಸ್ ಸಾಲಿಯಾನ್. ಫಸ್ಟ್ ಟೈಮ್ ಗೋಳಿ ಬಜೆ ಮಲ್ಪುನ್ ಮಿಸಸ್ ಸಾಲಿಯಾನ್ ಹೆಟ್ಟು ಮಂತದೆ ಇಂಚ ಇಂಚ ಬುಡ್ದು ಇಂಚ ಬುಡ್ಪುನು ಫಸ್ಟ್ ಬುಡ್ರ ಗೊತ್ತುಜ್ಜೆಂಕ್ ಇಂಚ ಶೇಪ್ ಆಪುನ್ ತೂವೊಡು ಇಂತ ಗೋಳಿ ಬಜೆ ನಿಕುಲ್ಲುಲ್ಲರು ಯಾನ್ಲೊಲ್ಲೆ ತೂಕ ಇನ್ನಿತ್ತೊಂಜಿ ಗೋಲಿ ಬಜೆ ಎಕ್ಸ್ಪೆರಿಮೆಂಟ್ ಎಂಚ ಆಪುನು ಯಜಮಾನ್ರೆಲ್ಲ ಕಡೆ ಸೈಡ್ ಇಂಚ ದೆತ್ತದು ಇಂಚ ಪಾಡ್ವೆ ತೂಕ ಒಂತೆ ಕೊಟ್ಟು ಹಿಟ್ಟು ಬರ್ರಾಗಿತ್ತೆ ಆತ್ನೆಟ ಚಟ್ನಿ ಮಲ್ಪುಗ ಎಂಕಲ ಸಿಂಬ ತುಲೆ ಗೂಡುಡು ದಾಯ ಪಂಡ ಪೈಪುಗು ಬೇಲೆ ಉಂಡತೆ ಪೈಪುದ ಆಯ್ತು ಆಕಲ್ನ ರಿಕ್ಷಾ ಉಂಡತ್ತ ಆಕಲ್ನ ಬೇಲೆಗ್ ಬೈದಿನ ಆಕಲ್ನ ಅಂಚ ಗೇಟ್ ಓಪನ್ ಆತಂಡು ಅಂಚಂಬ ಆಯ್ಗೆ ಯಾನ್ ಬತ್ತಿನ ಮೇಲ ಸುರಂಡು ಇತ್ನೇಟ ನಾಯ್ದಲಕ ಕುಲ್ದಿತ್ತೆ ಪೆಡಿಗ್ರಿ ಕೂಡ ತಿನ್ಪಿಜೀನಿ ಅಲ್ಲ ಯಾನ್ ಬತ್ತಿನ ಮೇಲ ಸುರಂಡು ಕುಲ್ಲಡವಲಾಯ್ ಕುಲ್ಲು ಕುಲ್ಲು ಒಂತ ಕೊಟ್ಟು ಕುಲ್ಲು ಬುಡ್ದು ಬುಡ್ಡ ಬಂಗ ಮತ್ತೆ ಗೋಲಿ ಬಜ್ಜಿ ಗಂಟು ಮಂತ್ ದೀತೆ ಚಟ್ನಿ ಆಂಡ್ ನನ್ನ ಎಣ್ಣೆ ಒಂಚೂರು ಸ್ಲೋ ದೀತೆ ಬೆಚ್ಚ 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 ಗೋಲಿ ಬಜ್ಜೆ ಕೊರ್ಕ ಅಂದು ಯಾಕಂದ್ರೆ ಬೇಲೆ ಒಂಚೂರು ಲೇಟ್ ಉಂಟು ಅಂಚ ಗೋಲಿ ಬಜ್ಜೆ ಬುಡ್ನಾಗ ವೀಡಿಯೋ ಮಂತಾರೆ ಆಯುಷ್ ಇಜ್ಜ ಆಯುಷ್ ಬಿಸಿ ಕಲಂಟಿಗಿಲ್ಲ ಅಲ್ಪನೆ ತಗೊಂಡಿಲ್ಲೆ ಗೋಲಿ ಬಜ್ಜೆ ಸಾಧಾರಣ ಶೇಪ್ ಬರ್ತದೆ ಮಲ್ಲೇಜಿ ಅದನ್ನ ಬೇಲೆ ಫಿನಿಶ್ ಆನ್ ಬತ್ತನ ಅಂಚ ಮುಲ್ ರೆಡಿ ಮಂತ್ ದೀತೆ ಚಾ ಒಂಜಿ ಬೊಕ್ಕ ಬನ್ನಾನೆ ಬೆಚ್ಚ ದೀಕ ಕನ್. Ayush Ayush present miss. Rashmi yes miss. ಪೋ ಟೇಬಲ್ ಕುಲ್ಲು ಪೋ ಪೋ. ಪ್ರೆಸೆಂಟ್ ಮಿಸ್. ಉಲಾಯಿ ಕುಲ್ಲರ ಬೇಡಿ ಆಯ್ಗ್ ಮುಲ್ಬೈದೆ ಅಮ್ಮೆರ ಬತ್ತೆ ಕಾಯ್ಗ್ ಕ್ಲಾಸ್ ಇತ್ತಿನ ಸಮಾಧಾನ ಇಪ್ಪುಜಿ ಅಮ್ಮೆರ ಪಿರಾವುಡೆ ಎಪ್ಪೊಡು ಆಯ್ಗ್ ಐಕ್ ಆರ್ ಮಿತ್ತು ಗೋತೇರು ಸೊ ಆರು ಟ್ಯಾರಸ್ ಡುಲ್ಲೇರು ಆ ಯಜಮಾನ್ರು ಗಾಡಿ ಅಲ್ಪ ದೀತೆ ನಮ್ಮ ಕಾರ್ಲ ಅಲ್ಪ ರೆಂಡು ಪೋಚುನ್ನ ಉಲಾಯಿ ಕುಲ್ಲು. ಮಯೂರ್ ఆయన ಫ್ರೆಂಡ್ ಮಯೂರ್ ಮಯೂರ್ ಪುರಾಲಗ್ ಪಿದಾಡ್ನಿ ಸುಮಾರು ದಿನ ಬೊಕ್ಕ ಪುರಾಲು ಪೋಪುನು ಅನ್ಲಾಕ್ ಆಯ್ನೆಡ್ ದಿಂಚಿಲ ಪನೊಲಿ ಬೈಲಗ್ ಪುರ ಪೋಯ ಪೊಳಲಿಗ್ ಪೋತುಜಿ ಅಂಚ ಪೊಳಲಿಗ್ ಪೋದು ಬರ್ಕ ನೆನ್ನ ಮಾಸ್ಕ್ ಉಂಡ ನಿಂಡ ಮಾಸ್ಕ್ ಉಂಡಂಬೆ. ಅಂಕುಲ್ ಬತ್ತಿನ ಲೇಟ್ ಆಂಡ್ ಪೂಜೆ ಉಂಡು ಉಂಡು ಗಂಟೆ ಗಂಟೆ ತಾಂಡಿಯೇ ಓ ಏರಿ ಕಾಲಾಂಡಿಗೆ ಇಜ್ಜಿ ಗೊತ್ತೊಂದು ಇಜ್ಜಿ ಓ ಕಾಸು ಓ ಪಂದಿಜಾರ ಮಲ್ಲಿಗೆ ತಿಕ್ಕಂಡು ಮಲ್ಲಿಗೆ ಸುಮಾರು ತಿಕ್ಕುದು ಕಟ್ಟೆರ ಪುರ್ಸೊತ್ತಿಜ್ಜಿ ಅಂಚೆನೆ ಮುತ್ತೆ ದೀವು ಅಂತ ರಡ್ಡ್ ಜೋಕಲ್ನ ಮಾಸ್ಕ್ ಬತ್ತಂಬ ಇದ್ದೇರು ಅವಿನ ಇಲ್ಲಾಡೆ ಬರ್ತೇರಿ ಇತ್ತ ಕೂಡ ರಡ್ಡ್ ಮಾಸ್ಕ್ ತಂಡೇರು ಮೂಲು. ಗಂಟೆ ಏಲರ ಆಂಡ್ ಎಂಗಲ ಒನಸ್ತ ಪೊರ್ತಾಂಡ್ ಇಲ್ಲಡ್ ಪೋದು ನೀರ ಕಜಿಪಿಚ್ಚಿ ಕಜಿಪು ದಾದಾಂಡ್ ಬಂದ ಅವೇ ಗೋಲಿ ಬಜ್ಜಿ ಅವಿಂದು ಬೇಲೆ ತಾನೆ ಪುಡ್ತಾಂಡ್ ಬೊಕ್ಕ ಮಧ್ಯಾಹ್ನ ಅಟಿಲ್ ಮಲ್ಪನೆ ಬೊಕ್ಕ ಎಂಕ್ರಾಂಡ ಎಡಿಟ್ ಆವಡೆ ಅಂಚ ಗೋಲಿ ಬಜ್ಜಿ ಕೊಂಚ ಚಟ್ನಿ ಒರಿ ಇತ್ತು ಐಕೆ ನುಗ್ಗೆಲ್ ಬಾರ್ದು ಉಂಟ ನನ್ನ ರಾತ್ರಿ ಕಜಿಪಿಚ್ಚಿ ದಾಲ ಪೋನಾದ ತನ್ವಾರ ಉಪ್ಪುಲ ಉಪ್ಪುಲನ ಜೆಲ್ಯ ಹೋಟೆಲ್ ಗೊತ್ತಾ ದಾಲ ತಿಕ್ಕೊಂಡ ತೂಕ ಉಂಟು ಇಂದ ಸಾರ್ಲಾವು ಲೆಡ್ಡೆ ಉಪ್ಪುಂಡು ಚಿಕನ್ ಐಟಮ್ ಪೂರ ಚಿಕನ್ ಕಬಾಬ್ ಅವಿಂದು ಪೂರ ಕೊನತ ಸುಮಾರು ಅಲ್ಲ ಫ್ರೈಲ ಬೂತಾಯಿ ಬೊಕ್ಕ ಪಂಟಿಜ ಮೊಕುಲು ಒಡೇ ಪಂಡಲ ಮನ್ಪುನು ಬೂತಾಯಿ ಕಡಲು ಕೂಡ ಪತ್ತುನು ಬೂತಾಯಿ ಬೂತಾಯಿ ತೋಜೋಡು ಅಕ್ಲೆ ಬೂತಾಯಿ ತೋಂಡ ಕುಲ್ಲೆರೆ ಆಪುಜಿ. ನಮ್ಮ ಅಂಚೆನೆ ಹೋಟೆಲ್ ಸಿಂಪಲ್ ನಮ್ಮಲ್ಲ ಇಂಚೆ. ಓಕೆ ಇಡೀ ಈ ವ್ಲಾಗ್ನ ಎಂಡ್ ಮಲ್ಪೆ ಇನ್ನಿತ್ತೆ ಈ ವ್ಲಾಗ್ ನಿಕ್ಲೆ ಇಷ್ಟ ಆತಂಡು ಪಂದ್ ಎನ್ನುವೆ ಯಾನ್ ನಿಕ್ಲೆ ತಿಕ್ಕುವೆ ನನ್ನ ನೆಕ್ಸ್ಟ್ the vlog ಡಾತ್ನೇಟ. Take care, bye.